ಯುವ ತಂಡವೇ ಸೇರಿಕೊಂಡು ಮಾಡಿರುವ ಎಂವಿ ಪ್ರೊಡಕ್ಷನ್ಸ್ ನಿರ್ಮಾಣದ ಟೀಮ್ ಇನ್ಫೈರ್ ಅರ್ಪಿಸುವ ದೃಷ್ಟಿ ಎರಡು ಸಂಬಂಧಗಳ ನಡುವೆ ಎಂಬ ಟ್ಯಾಗ್ಲೈನ್ ಇರುವ ಕನ್ನಡ ಕಿರುಚಿತ್ರ ಇಂದು ಬಿಡುಗಡೆಯಾಗಿದೆ. ಚಿತ್ರವನ್ನ ತುಳು ಚಿತ್ರರಂಗದ ಖ್ಯಾತ ನಾಯಕ ನಟರಾದ ಅರ್ಜುನ್ ಕಾಪಿಕಾಡ್ ಹಾಗೂ ಅನೂಪ್ ಸಾಗರ್ ಬಿಡುಗಡೆಗೊಳಿಸಿದ್ದಾರೆ. ಇನ್ನು ಚಿತ್ರ ವೀಕ್ಷಿಸಿದ ಸ್ಟಾರ್ ನಟರು ದೃಷ್ಟಿ ಚಿತ್ರದ ಟೀಸರ್ ಹಾಗೂ ಕಿರುಚಿತ್ರದ ಬಗ್ಗೆ ಮೆಚ್ಚುಗೆಯ ಮಾತುಗಳನ್ನಾಡಿ ಶುಭ ಹಾರೈಸಿದ್ದಾರೆ. ಇನ್ನು ಕಿರುಚಿತ್ರಕ್ಕೆ ಪ್ರವೀಣ್ ನಾಯಕ್ ಅವರ ಕಥೆ, ಚಿತ್ರಕಥೆ ಹಾಗೂ ನಿರ್ದೇಶನ ಇದ್ದು, ರವಿಚಂದ್ರ ರಾಯ್ ಬಿ ಮುಂಡೂರು ಹಾಗೂ ಪ್ರವೀಣ್ ಮುಲಾರ್ ಸಿನಿಮಾಟೋಗ್ರಫಿ ಇದ್ದು, ವಿಕ್ರಮ್ ನಾಯಕ್ ಸಂಕಲನ ಮಾಡಿದ್ದಾರೆ. ಜೊತೆಗೆ ದೃಷ್ಟಿ ಕಿರುಚಿತ್ರದಲ್ಲಿ ರವಿಚಂದ್ರ ರಾಯ್ ಬಿ ಮುಂಡೂರು, ಆರ್ಯನ್ ಎಸ್ಜಿ, ರಮ್ಯಶ್ರೀ, ಜಗದೀಶ್ ಶೆಟ್ಟಿ, ಹರೀಶ್ ಅಲಂಗಾಜೆ, ಉಮೇಶ್ ಎಸ್ಕೆ, ಪ್ರವೀಣ್ ಮುಲಾರ್, ವೆಂಕಪ್ಪ ಹಾಗೂ ಪೂಜಾ ಶೆಟ್ಟಿ ವಿಶೇಷ ಪಾತ್ರದಲ್ಲಿ ಕಾಣಿಸಿಕೊಂಡಿದ್ದಾರೆ. हाय नमस्कार यानिकल अर्जुन कापिकाट इत्ते ಒಂಜಿ ಭಾಷೆದ ಟ್ರೇಲರ್ ಅಂಚಿನ ಒಂತೆ ಕ್ಲಿಪ್ಪಿಂಗ್ಸ್ ತುಯಾನ ದೃಷ್ಟಿ ಪನ್ಪಿನ ಒಂಜಿ ಕನ್ನಡ ಶಾರ್ಟ್ ಫಿಲ್ಮ್ ಮಸ್ತ್ ಎಡ್ಡೆಡ್ ಪ್ರಯತ್ನ ಬರ್ತದೆ ಮಂದೇರ್ ಇನ್ಸ್ಪೈರ್ ಟೀಮ್ ಅಂಚೆನೆ ಅಕಲ್ ಮಾತೆಲ್ಲ ಒಟ್ಟು ಸೇರ್ದು ಒಂಜಿ ಕನ್ನಡ ಶಾರ್ಟ್ ಫಿಲ್ಮ್ ರೆಡಿ ಮಾಡಿದೇರು. ಸೊ ನೆಕ್ ನಮ್ಮ ತುಳುನಾಡದ ಪ್ರತಿ ಒಂಜಿ ಕಲಾಭಿಮಾನಿಲ ಅಂಚೆನೆ ಪ್ರತಿ ಒಂಜಿ ಏಜ್ ಗ್ರೂಪ್ ದಾಕುಲ್ಲ ಈ ಒಂಜಿ ಶಾರ್ಟ್ ಫಿಲ್ಮ್ಗೆ ನಿಕಲ ಸಪೋರ್ಟ್ ಮಲ್ಪೋಡು ಅಂಚೆನೆ ಖಂಡಿತವಾದ ಒಂದೊಂಜಿ ಹೊಸ ತಂಡ ಮಂತಿನ ಹೇಳಿದಾರೆ ಅಕ್ಲಿಗೆ ಇತ್ತೆ ನಂಗೆ ಸಕ್ಸಸ್ ಕೊರಿಯ ಅಂದ ಖಂಡಿತವಾದ ನನ್ನ ಬರ್ಪಿನ ದಿನಟ್ ಎಡೆಡ್ ಶಾರ್ಟ್ ಫಿಲ್ಮ್ಸ್ ಅಂಚಿನ ಫಿಲ್ಮ್ಲ ಮನ್ಪುನಂಚಿನ ಸಾಧ್ಯತೆ ಉಂಡು. ಯೂಟ್ಯೂಬ್ಡು ರವಿ ಫೋಟೋಗ್ರಫಿ ಬರ್ಪಿನ ಒಂಜಿ ಚಾನಲ್ಡ್ ಒಂದು ಕಿರುಚಿತ್ರ ರಿಲೀಸ್ ಆಯರುಂಡು. ಸೊ ನೆತ್ತ ತಂಡದ ಪ್ರತಿ ಒಂಜಿ ಕಾಸ್ಟಿಂಗ್ ಅವಾರ್ಡ್, ಟೆಕ್ನಿಕಲ್ ಟೀಮ್ ಅವಾರ್ಡ್, ಕ್ಯಾಮರಾಮ್ಯಾನ್ ಅವಾರ್ಡ್, ಡೈರೆಕ್ಟರ್ ಅವಾರ್ಡ್, ಆಲ್ ದಿ ಬೆಸ್ಟ್ ದೇವರ ಅಡ್ಡೆ ಮಲ್ಪಡು. ಲೆಟ್ ದೃಷ್ಟಿ ಬಿ ಅ ಗ್ರೇಟ್ ಸಕ್ಸಸ್. ಗಾಡ್ ಬ್ಲೆಸ್. ಮಾತೆಲ್ಲ ನಮಸ್ಕಾರ, ಯಾನಿಕ್ಲ ಅನೂಪ್ ಸಾಗರ್. ಇನ್ಸ್ಪೈರ್ ಫಿಲ್ಮ್ಸ್ ಬೊಕ್ಕ ರವಿ ಫೋಟೋಗ್ರಫಿ ಈ ಒಂಜಿ ಎರಡು ಟೀಮ್ ಸೇರಿದ್ದು ದೃಷ್ಟಿ ಪಂಪಿನ ಒಂಜಿ ಕನ್ನಡ ಶಾರ್ಟ್ ಮೂವಿ ಮಲ್ದೇರು. ಮಸ್ತ್ ಎಡ್ಡೆ ಬೈದಿನ ಟೀಸರ್ ಬೊಕ್ಕ ಶಾರ್ಟ್ ಮೂವಿ ತೂಯ ಇನಿ ಮಾರ್ನಿಂಗ್ 10 o'clock ರಿಲೀಸ್ ಅವರಿಗೊಂಡು. ಸೊ ಈ ಒಂಜಿ ಟೀಮ್ಗೆ ನಿಖಲ ಸಪೋರ್ಟ್ ಬೋರ್ಡು ಮರೆ ಬಂದೆ ತೂಲೆ ದೃಷ್ಟಿ. ಥ್ಯಾಂಕ್ ಯು ಗೈಸ್.